हाय यान मल्लिका यान इन्नी कल कोंची मरवाई कोय्योल पंप आयता रेसिपी तोजंदिल्ले तेनोंदु मरवाइन लायक मग्द देक्कितु नीरु पाडुत्तिनी इत्ते ओंदेनु कट मूरुडु इंच कत्तिडु मित्त सैड इंच कत्ति पाड्दु मूर्दिगे तोनुडु ओपन हाकंडವು ಓಪನ್ ಹಾಕಿನ ಒಂಜೆ ಒಂದು ಎಕ್ಲ ಪಾಡ್ದಿದಿ ಒಲಿ ನನ್ನ ವಿಡಿಯೋ ಪುರತುಲಿ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗೋ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇಂಚ ಮರವಾಯಿ ಮಲ್ತಿಗಿತ್ತನ್ನು मरवाई जास्ती मासा इज्जांडला कई मस्त रुचि आपुण्यता तेन्निक मसाला ಕೆಂಪು ಮುಂಚಿಗೆ ತಂದಿನಿ ಬ್ಯಾಡಗಿ ಮುಂಚಿ ಒಂಜಿ 10 ಬೆಳ್ಳುಳ್ಳಿ ಎಡ್ಡೆ ಮುಂಚಿಂತೆ ಕೊತ್ತಂಬರಿ ಒಂಜಿ ಚಮಚದತ್ತೆ ಅರ್ಧ ಚಮಚ ಜೀರಿಗೆ ಮಂಜಲು ಪುಳಿ ಚೂರು ಮೆತ್ತೆ ಬಕ ಒಂಚೂರು ಓಮ ಇತೆನಿತೆ ಒಂಜಿ ಮಿಕ್ಸಿ ಜಾರ್ ಪಾಡಿಗೆ ತನ್ನೆ ಬೆಳ್ಳುಳ್ಳಿ ಜೈನಜ್ಜಿ ಸೇಳೆ ಪೂರ ಪಾಡ್ದಿಗೆ ತಂದೆ ಸಣ್ಣ ಕಡಿದ್ಗೆ ತಂದ ಸಣ್ಣ ಹತ್ತನ ರೇಪುಂದು ಐಕಿತ್ತೆ ತಾರಾಯಿ ಪಾಡ್ವೇನು ತಾರಾಯಿ ಪಾಡ್ದು ಒಂತೆ ನರ್ಗದ್ಗೆ ನೋಡಿ ನೀನು ಅದ ಸಣ್ಣ ಮಲ್ತದು ಮರವಾಯಿ ಸುಕ್ಕ ಮಲ್ಪು ನಂಚ ಸುಕ್ಕೋಕು ತಾರಾಯಿ ಅಂತ ಪುಡಿ ಪುಡಿ ಆವಡು ಇಂಚ ಅರೆಪ್ ಮಲ್ತಿಗೆ ತಂದಿ ನಾನು ಇತ್ತಂದು ಒಗ್ಗರಣೆಗೆ ಒಂಚು ಪ್ಯಾನ್ ದಿತ್ತೆ ಕಡಾಯಿಗೆ ಅಂತ ಎಣ್ಣೆ ಪಾಡ್ದೈತೆ ಎಣ್ಣೆ ಬಿಚ್ಚಾವಡು ಸಾಸಿವೆ ಮರವಾಯಿ ಸುಕ್ಕ ಈಸಿ ರೆಸಿಪಿ ಪಕ್ಕ ಹಾಕೊಂಡು ಬತ್ತೆ ಟೇಸ್ಟ್ಲ ಹಾಕೊಂಡು ಅತ್ತೆ ಮತ್ತು ಬೆಳ್ಳುಳ್ಳಿ ಕುತ್ತಿ ಮಾಡ್ತೀನಿ ಒಂಜಿ ಕಿನ್ನೆ ಸೈಜ್ ನೀರುಳ್ಳಿ ಕಟ್ ಮಲ್ಪಾಡ್ವೆ ನೀರುಳ್ಳಿ ಒಂತೆ ಕಾಯೋಡು ನೀರುಳ್ಳಿ ಒಂತೆ ಕಾಯಿನ ಕೊಯ್ಯಲ್ ಮೂರ್ತಿತ್ನೇನು ಪಾಡೋಡ್ನಕ್ಕೆ ಮರವಾಯಿನ ಕೆಲವರು ಮರವಾಯಿ ಪನ್ಪೇರ್ನಕ್ಕೆ ಕೆಲವರು ಕೊಯ್ಯಲ್ ಪನ್ಪೇರು ಮಿಕ್ಸ್ ಮಲ್ಪೊಡಿತೆ ಇತ್ತೆ ನಾವು ಚೂರು ನೆಕ್ ಮಿಕ್ಸಿ ತೊರಕ್ಕೆ ನೀರು ಪಾಡ್ವೆ ಚೂರು ಬೇಯ್ಯರೆ ಚೂರು ಸಿಕ್ಕೆ ಬರ್ರೆ ಹೊಡ್ಕೊಂಡೇನೆ ಚೂರು ಸಿಕ್ಕೆ ಬನ್ನ ಚೂರು ಉಪ್ಪು ಪಾಡೋಡು ಉಪ್ಪು ಜಾಸ್ತಿ ಪಾಡ್ರೆ ಇಜ್ಜಿ ಪಂಡ ಇಟ್ಟು ಖಾಲಿ ಚೂರೇ ಮಾಸ ಎಪ್ಪುಂಡು ಮಸಾಲದಕ್ಕ ಉಪ್ಪು ಪಂಡೆಯವು ಆ ಉಪ್ಪುಂತೆ ಸರಿ ಬೇಯರೆ ಬುಡ್ಕ ಸರಿ ಬೇಯ್ದುಂಡು ಬೇಯ್ತಿನಕ್ಕೆ ಮಸಾಲ ಪಾಡು ಒಂದು ಕಡಿದಿತ್ತು ರೇಪುನು ಪಾಡಿ ಸರಿ ಮಿಕ್ಸ್ ಮಲ್ಪಗ ಸರಿ ಮಿಕ್ಸ್ ಮಲ್ಪಗ
ಒಂದು ಅರೆ ಪೂರ ಒಯ್ತು ನೋಡು. ತನೆಟ್ಟು ನೀರ್ದ ಪಸ ಇತ್ತಿನ ಪೂರ ಡ್ರೈ ಆವಡು. ಕೊಯ್ಯಲ್ಡು ಮಾಸ ಇಜ್ಜಿಡಲ್ಲ ಆಯ್ತಾ ಕಮ್ಮೆನೆಡೆ ಒಂಜಿ ಎಡ್ಡೆ ಟೇಸ್ಟ್ ಇಪ್ಪುಂಡು. ಕಮ್ಮೆನೆಡೆ ತಿನ್ನಗ ಮಸ್ತ್ ರುಚಿ ಬರ್ಪುಂಡು. ಚೂರು ಮಾಸ ಇತ್ತಂಡಲ್ಲ ಸುಕ್ಕ ರೆಡಿ ಆತಂಡು. ನೀರು ಪೂರ ಆಜಿತಂಡೆತ್ತ ಮರುವೈ ಸುಕ್ಕ ರೆಡಿ ಉಂಡು. ನಿಕುಲು ಎಂಚ ಮಲ್ತೆರ್ ಪಂದೇನು ಕಮೆಂಟ್ ಮಲ್ಪಲೆ. ಓಕೆ ಬಾಯ್.